ವೆಲ್ಕಮ್ ಬ್ಯಾಕ್ ಇನ್ನು ಮಂಜು ಕ್ರಿಯೇಷನ್ ಚಾನಲ್ಗೆ. ಸೊ ಫ್ರೆಂಡ್ಸ್, ಇನ್ನೇನು ಸಬ್ಸ್ಕ್ರೈಬರ್ಸ್ ಒಂಜಿ ಮತ್ತು ಅಷ್ಟು ಕಡಿಮೆ ಜನ ಆತೀರಿ. ಸೊ ಮಸ್ತ್ ಖುಷಿ ಆಗೊಂಡು ಮಾತರಿಗ್ಲ ಇದನ್ನೇಟಿಗೆ ಏರ್ ಮಾತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಮಾತರಿಗ್ಲೆ ನನ್ನ ಧನ್ಯವಾದ ಅನ್ಕೊಂಡ್ಬಂದಿಲ್ಲ. ಸೊ ಏರ್ ಮಾತು ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ ಪ್ಲೀಸ್ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ನನ್ನೊಂದು ಸರ್ತಿ ಪ್ಲೀಸ್ ಸಪೋರ್ಟ್ ಮಲ್ಪ್ಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ವೀಡಿಯೋಸ್ಗೆ ಮಾತ ఒక యాని నీకేನ ತಂಗಡಿ ನಿಲ್ಲಡುಲ್ಲೆ ಬಚ್ಪೆಡು ಕೊಳಂಬೆ ಪನ್ಪುನ ಒಂಜಿ ಪ್ಲೇಸ್ ಉಂಡು. ಬುಡಾಂದೆ ಗಾಳಿ ಬರ್ಸ ಬರೋಂದುಂಡು ತುಲೆ ಒಂಜಿ 4-5 ದಿನಡ್ದಿಂಚಿ ಬುಡಾಂದೆ ಬರೋಂದುಂಡು ಬರ್ಸ. ಸೊ ಈ ಬರ್ಸಗ್ ಮುಲ್ಪದ ಚರಂಡಿಲು ಪೂರ ಫುಲ್ ಆತುಂಡು ತುಲೆ ನೀರು ಎರ್ಕದ ಮಸ್ತ್ ಪೋಸುಡು ಬರೋಂದುಂಡು. ನೀರು ಇಲ್ಲದ ಬರೀ ಮುಟ್ಟಲ್ಲ ನೀರ್ದ ಫೋರ್ಸ್ ಉಂಡು. ಆ ತಡೆ ಗೋಡೆ ಕಟ್ಟುದು ನೈಟ್ ಸೈಡ್ ಇಲ್ಲದ ಸೈಡ್ಗೆ ತುಲೆ ಇಂಚ ಕಟ್ಟುದಿರ್ತುಲೆ ಈ ಗೋಡೆದ ಮಿತ್ತರದೇ ನೀರು ಬರ್ಕೊಂಡು ಲಾಸ್ಟ್ ಇಯರ್ಲ ಇಂಚನೆ ಬತ್ತದಿತ್ತಂಡು ಜಾಲಗ ಪೂರ ಬತ್ತಿತ್ತಂಡು. ಸೊ ಈ ವರ್ಷ ಎಲ್ಲ ನನ್ನೆಲ್ಲ ಇಂಚನೆ ಬರೋಂದಿತ್ತು ಅಂಡ ಪಂಡ್ರೆ ಪೂಜೆ ಇಂಚನೆ ಇಂಚ ನೆತ್ತ ಬ್ಯಾಕ್ ಸೈಡ್ ಒಂಜಿ ಶಾಲೆಲ ಉಂಡು, ಕನ್ನಡ ಮೀಡಿಯಂ ಶಾಲೆ ಉಂಡು, ಅಂಗನವಾಡಿ ಉಂಡು. ಬೊಕ ಮುಲ್ಪದೆಲ್ಲ ಜೋಕುಲು ಪೂರ ಒಲ್ಲೆರ್ ಶಾಲೆ ಪೋಪಿನ ಮಸ್ತ್ ಕೇರ್ಫುಲ್ ಆದಿ ಕೊಡಾತುಂಡು.